ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡ್ ನಮ್ಮ ತುಳುನಾಡ ಸ್ಪೆಷಲ್ ಮೆತ್ತದ ಗಂಜಿ ಎಂಚ ಮನ್ಪುನ ತೂಕ ಉಲು ಒಂಜಿ ಲೋಟೆಯನ್ನು ಬೊಲಂತೆರಿದೆ ತೊಂದೆ ನೆಕ್ 4 ಚಮಚದತ್ತು ಮೆತ್ತೇನು ಒಂಜಿ 4-5 ಗಂಟೆ ಅವು ಒಂದು ಕಾಂಡೆ ಮನ್ಪುನಿಟ್ಟ ರಾತ್ರಿ ಬುದುಲೆರ ಪಾಡುಡು ಬೊಕ್ಕೊಂದೊಂಜಿ ಇಡೀ ತಾರೈದೆ ತೊಂದೆ ಇತ್ತೆ ನಮ್ಮ ಫಸ್ಟ್ ತಾರೈದ ಪೇರು ದೆಪ್ಪೊಡು. ಫಸ್ಟ್ ದೆತ್ತಿನ ತಾರೈದ ಪೇರು ಅವು ದನಿ ಪೇರು ಅವು ಇನ್ನು ಬೇತೆನೆ ದಿವನೋಡು ಆಪುಂಡು. ಏರಂಡಲ ನಮ್ಮ ಗೀತಾ ಕಿಚನ್ ಚಾನಲ್ನು ಹೊಸತ್ತು ತೂಪುನಂಡ ಈ ಚಾನಲ್ನು ಸಬ್ಸ್ಕ್ರೈಬ್ ಅಂತಂದು ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತಾಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತೆ ಫಸ್ಟ್ ಒಂದು ಸರ್ತಿ ಅಂತ ತಾರಾಯಿ ಕಡೆದು ಒಂಜಿ ಸ್ಟೀಲ್ ಸ್ಟೇನ್ ಎರಡು ಪಾಡ್ದು ಅರ್ತೊಂದುಲ್ಲೆ ಐಟುವರ ಪೂರ ತಾರಾಯಿನ ಪುಂಟುದು ದೆಪ್ಪೋಡು. ಅಂಚೆ ದೆತ್ತಿನ ತಾರಾಯಿನ ಬೊಕ್ಕೊಂಜಿ 2 ಸರ್ತಿ ನಮ್ಮ ಅಂಚಿನ ಕಡೆದು ಪೇರು ದೆಪ್ಪುಲಿ ಆ ಪೇರನ್ನು ಮಾತ್ರ ಈ ಪೇರುದೊಟ್ಟಿಗೆ ಸೇರಾರ ಬಲ್ಲಿಂದು ಫಸ್ಟ್ ದೆತ್ತಿನ ದನಿ ಪೇರು ಸಪ್ರೇಟ್ ಆದ ನಮ್ಮ ದೆತ್ತಿ ಓಡು. ಒಟ್ಟುಗು ದನಿ ಪೇರ್ಲ ಬೊಕ್ಕ 2 ಸರ್ತಿ ಒಟ್ಟು 3 ಸರ್ತಿ ತಾರಾಯಿನ ಕಡೆದು ಪೇರು ದೆಪ್ಪೊಡು ಆಪುನಮ್ಮ. ಇತ್ತೆ ನಾನು 2 ಸರ್ತಿ ದೆತ್ತಿನ ತಾರಾಯ್ದ ಪೇರುನು ಏನು ಬೇತೆನೆ ಬಾಜೆನೋ ಪಾಡೊಂದುಲ್ಲ ನೆಕ್ಕೊಂತೆ ನೀರು ಪಾಡ್ದು ಅಂತ ಕಡೆಯುಡು. ನಿಕ್ಲೆಗೇರೆ ಕಾಂಡಲ್ಲ ನಮ್ಮ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಆಯ್ನ ಲೈಕ್ ಮಂತದು ಶೇರ್ ಮಂತದು ನಮ್ಮ ಚಾನಲ್ ನಿಕ್ಲು ಸಪೋರ್ಟ್ ಮನ್ಪ್ಲೆ. ಇತ್ತೆ 2ನೇ ಸರ್ತಿ ದೆತ್ತಿನ ತಾರಾಯ್ದ ಪೇರುని ಅನ್ ಬೇತೆನೆ ತೂಪುಡು ಪಾಡೊಂದುಲ್ಲೆ. ಇದು ಪಾಲೆದ ಕೆತ್ತದ ಕಸಾಯ ಪರ್ನೆ ಇರ್ತಾನೆ ಮೆತ್ತದ ಗಂಜಿ ಉಂಪು ನಮ್ಮ ತುಳುನಾಡು ಸ್ಪೆಷಲೇ. ಇತ್ತೆ 2ನೇ ಸರ್ತಿಲ ತಾರಾಯ್ದ ಪೇರುನು ದೆತ್ತದು ತಾರಾಯಿನ ಪುಂಟುದು ದೆತ್ತದೆ ಅನ್ಕೂಡವ್ರ ಮಿಕ್ಸಿ ಜಾರು ಪಾಡೊಂದುಲ್ಲೆ. ಯಾವ ಇತ್ತಂದು 2ನೇ ಮೂಜಿನ ಸರ್ತಿ ದೆಪ್ಪುನಿ ಅಂತ ತಾರಾಯಿನ ಕಡೆದು ಇಂಚ ನಾನು ಪುಂಟು ದೆತ್ತದು ನಾನೊಂದು ಏನು ಇದು ವೇಸ್ಟ್ ತಾರಾಯ್ದ ಪೂ ಯಾನು ತಾರಾಯ್ದ ಅದು ಗಂಜಿ ಮನ್ಪರೆ ಅರಿನಿಯಾನು ತಾರಾಯ್ದ ಪೇರುಡೆ ಬೇಯ್ಯರ ದೀಪೆ ಐಕೋಸ್ಕರಂದು ಪೇರುನು ಯೂಸ್ ಮನ್ಪನಿತ್ತೆ. ಫಸ್ಟ್ ದೆತ್ತಿನ ಪೇರುನು ಮಾತ್ರ ಸಪ್ರೇಟೇ ದಿವನೋಡು ಲಾಸ್ಟ್ ಮೈತುನೋಡು ಆಪುನಮ್ಮ. ಇತ್ತೊಂದು 2 ಸರ್ತಿ ದೆತ್ತಿನ ತಾರಾಯ್ದ ಪೇರು ಈತು ತಿಕ್ಕುಂಡು ನೆಕ್ಕೊಂತೆ ನೀರು ಕುಟ್ಟೋಡು ಆಪುಂಡು ಈತೆ ಯಾವ್ಜಿ ಅವು ಅರಿ ಬೇಯ್ತದ ಗಂಜಿ ಆಯರೆ ಇತ್ತಂದೇನು ಅರಿನ ದೆಕ್ಕದು ಈ ತಾರಾಯ್ದ ಪೇರುಗಂತೆ ನೀರು ಕುಟ್ಟುದು ಬೇಯ್ಯರ ದೀಪೆ. ಇತ್ತೆನಮ್ಮ ಒಂದು ಮೆತ್ತೇನು ಮಿಕ್ಸಿ ಜಾರ್ಡ್ ಪಾಡೊಂದುಲ್ಲ ಕೆಲವೇರು ಅಂಚೆನೆ ಪಾಡುವೆರು ಮೆತ್ತೆ ನೈಟ್ ಬೇಯ್ಯರೆ. ನಮ್ಮ ಈ ಮೆಥಡ್ ಮೆತ್ತದ ಗಂಜಿ ಮನ್ಪ ಪಗೈತೆ ರುಚಿ ಬೇತೇನೆ ಉಪ್ಪುಂಡು ನಿಕ್ಕಲು ಒಂದು ಸರ್ತಿ ಟ್ರೈ ಮನ್ಪುಲಿ ಈ ಮೆಥಡ್ ಮಸ್ತ್ ನೈಸ್ ಆವೊಂದು ಇಜ್ಜಿ ತರಿ ತರಿ ಅಂಡ ಯಾವು. ಇತ್ತೆ ಮೂಲು ತಾರಾಯ್ದ ಪೇರುಡು ಅರಿ ಬೇಯ್ಯೊಂದುಂಡು ನಿಕ್ಕಲು ತೂವೊಂದುಲ್ಲಾರು ಒಂಜಿ 10 ನಿಮಿಷ ಅಂಡಲ ಬೋಡು ಗಂಜಿ ಆಯರು ಮೆತ್ತಗಾಯರೆ. ಅರಿಪೋದು ಗಂಜಿ ಆಂಡ್ ಬೇಯ್ತದೆ ಶೋಕುಡು. ಇತ್ತೆ ನಮ್ಮ ಮಿಕ್ಸಿ ಜಾರ್ಡ್ ತರಿ ತರಿಯಾದ ಕಡೆತಿನ ಮೆತ್ತೇನು ಪಾಡೊಂದುಲ್ಲ. ಈ ಆಟಿದ ಮಸದಾನೆ ನಂಗೆ ಮೆತ್ತದ ಗಂಜಿ ಉಣ್ಪುನನೇ ಒಂಜಿ ಖುಷಿ. ಇತ್ತೆ ಮೆತ್ತದ ಅಂದು ಪಾಡ್ದಾಯ್ಬೇಕು ಶೋಕ್ ಮಂತ್ ಮಿಕ್ಸ್ ಮಲ್ಪೊಡು ದಾಯಪಂಡ ಅವು ಇಜಿನ ಗಟ್ಟಿ ಆಪುಂಡ ಇಕ್ಕೋಸ್ಕರ ಸೋಕುಡು ತಿರ್ಗ ಬಿಡವಿನ. ಇತ್ತೆ ನಿಕ್ಲೆಗ್ ಚೀಪೆಗ್ ತೂದೆ ಬೆಲ್ಲ ಪಾಡ್ಲೆ ದಾಯಪಂಡದೇನು ಕಾಂಡೆ ಕಾಂಡೆ ತಿನ್ಪುನೆಟ್ಟ ಆತರ ಪಾಲೆದ ಎತ್ತದ ಕಸಾಯ ಪಾಡ್ದು ಅಪ್ಪಗ ಮಸ್ತ್ ಚೀಪೆಲ್ಲ ಎಡ್ಡೆ ಆತು ತಿನ್ಯಾರೆ ಇಕ್ಕೋಸ್ಕರ ನಿಕ್ಲೆಗ್ ಏತು ಚೀಪೆ ಬೂಡ ಆತೆ ಬೆಲ್ಲ ಪಾಡೊಂಡ್ಲೆ. ಇತ್ತೆ ಬೆಲ್ಲ ಪಾಡ್ದಾಯ್ಬೇಕಲ್ಲ ಒಂಜಿ ಚೂರು ಉಪ್ಪುಲ ಪಾಡುವ ನಮ್ಮ.
ಇತ್ತೆ ಬೆಲ್ಲ ಪೂರ ಕರಾಂಡು ನಿಕ್ಲು ವಿಡಿಯೋಡು ತೂಂದುಲ್ಲಾರು ಮೆತ್ತದ ಗಂಜಿದ ಕಲ್ಲರೇ ಚೇಂಜ್ ಆಂಡು ನಮ್ಮ ಫಸ್ಟ್ ದೇಯ್ತಿನ ತಾರಾಯ್ದ ಪೇರುನು ಲಾಸ್ಟ್ ಇತ್ತೆ ಕೂಟೊಂದುಲ್ಲ ನಿಕ್ಲು ವಿಡಿಯೋಡು ತೂವೊಂದುಲ್ಲಾರು ಐದು ಬೊಕ್ಕ ತಾರಾಯ್ದ ಪೇರು ಕೂಟಿದಾಯ್ ಬೊಕ್ಕ ನಮ್ಮ ಒಂಜಿ ಕೊದ್ದಿ ಅಂಡೆ ಅವು ಇಚ್ಚ ಕೊದ್ದಿ ಅವಡೊಂದಿಜ್ಜಿ ನಿಕ್ಲು ಬಯ್ಯ ಮುಟ್ಟದೀದು ವಲ್ಲ ಒಂಚೂರು ಗಟ್ಟಿ ಆಣಂದಂಡ ಒಂಚೂರು ಪೇರು ಅತ್ತಂಡ ಒಂಚೂರು ನೀರಿನ ಬೆಚ್ಚ ಮಂತ್ಲ ಮೈತೊಂದು ಅವೇನು ತಿನ್ನೋಲಿ ವಿಡಿಯೋ ಒಲ್ಲ ಇಷ್ಟ ಅಂಡ ಲೈಕ್ ಮಲ್ಪೆರ ಮಾತ್ರ ಮದ ಪೊಚ್ಚಿ ಇತ್ತೆ ನಮಕ್ ಮೆತ್ತದ ಗಂಜಿ ಅಂತೂ ರೆಡಿ ಆಂಡು ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ ನಿಕ್ಲಿಗೆ ಮಸ್ತ್ ಧನ್ಯವಾದ. ಇದು ಬೆಚ್ಚ ಒಂಜಿ ಚೂರು ನೆಯ್ಯಿ ಪಾರ್ದು ನೆಕ್ ತಿನ್ನಂಡ ಅವು ಖುಷಿಯೇ ಬೇತೆ.